Hi friends, welcome back to my channel. ಒಂಜಿ ವ್ಲಾಗ್ ಅಪ್ಲೋಡ್ ಆಂಡಿತ್ತೆ. ಇತ್ತೆ ಬಯ್ಯದ ಮೀನ್ಗೆ ಪೋಪುನು. ಮೀನ್ ಕನಕ ಪಂದ್ ಹಾರ್ನ್ ಕೇಂಡು ಮೀನ್ದ ದಾದುಂಡು ತುಕ ಮೀನ್. ಈ ಚಡಾಹುಡು ನಡತೊಂಬರಿಯಲ್ಲ ಅಬ್ಜಿ ಇಜಿನ ವರ್ಷಿಪ್ಪೆ ಬೆರಿಯೆ ಇನ್ನು ಹೆಂಗೆ ಹುಷಾರಿಜ್ಜಂದೆ ಬರ್ಪುಜಿ ಪಂಡೆ. ಬೆರಕೆದುಂಡೆ. ಭೂತ ಎಂಚ ಮರುವಾಯ್. ಮೀನು ಬೆರಕೆದಲ್ಲ ಮರುವಾಯಿಲ್ಲ. ಬೆರಕೆದ ರಸ ಮನ್ಪರೆ, ಮರುವಾಯಿಲ್ಲ ಸುಕ್ಕ ಮನ್ಪುಗ. ನೀನು ಸಿಕ್ಕೆ ಬರ್ಪ ದೀಪೆ ಫ್ರಿಜ್ಡ್. ಮಲ್ಲ ಮಲ್ಲ ಮರುವಾಯಿ. ಹೆಂಗೆ ಮರುವಾಯಿ ತೂನಗ ಆಸೆ ಆಂಡ್. ಐಕ್ ಮರುವಾಯಿ ದೆತ್ತೊನ್ನಿ. ಮಲ್ಲ ಒಂದೊಂಜಿ ಏತ್ ಮಲ್ಲ ಮರುವಾಯಿ. ನೇನು ದೆಪ್ಪೊಡು ಪೆರೆಸುದು. ಏತ್ ಮಲ್ಲ. ನೆನ್ ಸಿಕ್ಕೆ ಬರ್ಪ ದೀಪೆ ಫ್ರಿಜ್ಡ್. ಎಲ್ಲೆಗೆ ಆಪುಂಡು, ಎಲ್ಲೆ ಬಯ್ಯಗ ಸುಕ್ಕ ಮನ್ಪುಗ. ಉಂದು ಇತ್ತೆಗ್ ಬೆರಕೆ. ಬೆರಕೆಡ್ ಏತುಂಡು ತೂಕ. ಒಂಜಿ ನಾಲ್ ಫ್ರೈ ಕದಿಕ ಎಲ್ಲ ಮಧ್ಯಾಹ್ನ ಏತ್ ಅವು. ಬೆರಕೆದ ರಸ ಇತ್ತೆ ರಾತ್ರೆ ಕೊದಿಪ. ಅದೆಲ್ಲ ಕಾಂಡೆ ಕೊದಿಪನಗ ಮೀನ್ ಪೂರ ಕಲಡಿಲಕ ಆಪುಂಡು. ಐಕ ಒಂದು ಮಲ್ಲ ಮಲ್ಲ ಎತ್ತಿನೇನು ಫ್ರೈ ಕದಿಕ. ಫ್ರೈಕ್ ಶೋಕ್ ಆಪುಂಡು. ಕ್ಲೀನ್ ಮಂತ್ ಕೊರ್ಪೆರ್ ಕಟ್ ಮಂತದ. ಉಂದೇನು ಬೊದುಲರೆ ಪಾಡ್ಗ, ಬೊಕ್ಕ ಮಸಾಲ ಫ್ರೈ ಮನ್ಪುಗ. ಒಂದು 100 ರೂಪಾಯಿದ, ಒಂದು 100 ರೂಪಾಯಿದ. ಬೆರಕೆದ ಬೆರಕೆದ ಸುಮಾರು ಉಂಡು. ಮಲ್ಲ ಫ್ರೈ ಕದಿಕ. ಎಣ್ಣೆ ಗೊತ್ತಿದೆ. ಮರುವಾಯ್ತು. ಇಂದ ಅದೇ. ವರ್ಷ ಇಂದ ಬಾಲೆ ಒಂಜಿ ಮರುವಾಯ್ತುಲ್ಲಗೆ. ಎಂಕ ಐಕ ಹಸೆ ಹಣ್ಣು ಮರುವಾಯ್ತದ್ದು ಇಂದು. ಕಮ್ಮಿ ತಿಕ್ಕೊಂಡತ್ತ. ಇಂದ ಉಂತಲೆ. ಇಂದು ಆತ. ಎಟ್ಟೊಂಜಿ 30 ಇಪ್ಪ. ಮುಪ್ಪಪ್ಪು. ಮಲ್ಲ ಬೇತದೇನು ಒಂಜಿ ತೂಕುದೆ ಕೆಜಿಗೆ. ಒಂಜಿ ಕೆಜಿಗೆ ಇಂಚಿನ ಮಲ್ಲ ಮಲ್ಲ ಫ್ರೈ ಕದಿಲ್ಲ. ಮೀನು. ನೆಂಚಿನೆ ಸಾಡಿಯಾ ಫ್ರೆಶ್ ಮಾತ್ರ. ಶೈನಿಂಗ್ ತುಲ್ಲದೆ ಡೈಮಂಡ್ ಲಕ ರೈಸ್ ಜ. ಅತ್ತಮ್ಮ, ಅಮ್ಮ, ಅವು ಖಾಲಿ ಒಂಜಿದಾನೆ ಸಾಡಿ. ಅಂದ್ರೆ ರಸಕ್ಕೆ ಅವು ಕಲರ್ ಉಂಡು ಬೊಕ್ಕ. ಅದೇ ಎಲ್ಲ ಕೊದಿಪನ ಜೋರ್ ಕಲರ್ಡುಜ ದಾದಯ್ಯ. ಯಾನ್ ಕೌಂಟ್ ಮನ್ಪುವೆರ. ವರ್ಷ ಒಂಜಿ ಬಾಜನ ಕೊರಿಗೆ ಅಲ್ಪ ತಿರ್ತದ್ದು. ರಡ್ಡ್, ನಾಲ್, ಆಜಿ, ಎಣ್ಮ, 10, 12, 13, 14, 15, 18, 17, 18, 16, 20, 21, 22, 23, 24, 25, 26, 27, 28, 29, 30, 31, 32, 33. 33 ಇಟ್ಟು ಒಂದೊಂಜಿ ಎಲ್ಯ. ನಿಜವಾದ ಇತ್ತೆ ಮಲ್ಲ ಮರುವಾಯಿ ಬರ್ಪುನು. 43, 44. ಮಸಾಲ ಫ್ರೈ ಆಂಡ್. ಮುಂಚಿ, ಕೊತ್ತಂಬರಿ, ಜೀರಿಗೆ, ಚೂರು ಎಡ್ಡೆ ಮುಂಚಿ, ಒಂಚೂರು ಮೆಂತೆ ಪೂರ ಪಾಡೋಡು. ನಮ್ಮ ಬೆರಕೆದ ಮೇಲೆ ಮೆಂತೆ ಪೂರ ಪಾಡೋಡು. ಬಂಗುಡೆ ಬುತ್ತಾಯಿಗೆ ಮೆಂತೆ ಪಾಡ್ಜಿನಲ್ಲ ಆಪುಂಡು. ಎಡ್ಡೆ ಮುಂಚಿ ಪೂರ ಪಾಡಿಯೆ. ಮಿಕ್ಸಿ ಜಾರಿಗೆ ನೀರುಳ್ಳಿ, ಮಂಜಲ್ದ ಪೊಡಿ, ಒಂದು ಚೂರು ಪುಳಿ ಪಾಡ್ಗ. ಚೂರು ಯಾವು. ಬೆರಕೆದ ಮೀನಿಗೆ ಜಾಸ್ತಿ ಪುಳಿ ಎಡ್ಡೆ ಆಪುಜಿ. ಬೊಕ್ಕೊಂದು ಸ್ಟ್ರಾಂಗ್ ಉಂಡು ಪುಳಿ, ಕಡಕ್. ತಾರೆ ಇತ್ತೇನು ಪಾಡ್ದಿತ್ತೆ ಗ್ರೈಂಡ್ ಮನ್ಪುಗ. ಮಸಾಲ ರೆಡಿ ಆಂಡ್. ಬಿಸಲೆಡ್ ಅರ್ಧ ನೀರುಳ್ಳಿ ಉಂಡು. ಅರ್ಧ ನೀರುಳ್ಳಿ ಕಡೆಯರ ಪಾಡ್ದೆ. ಮರುವೈದ ನೀರು ಒಂದು ಎರಡು ಮೂರು ಸರ್ತಿ ಚೇಂಜ್ ಮನ್ಪೊಡು. ಪೊಯ್ಯೆ ಉಂಡು ನೆಟ್ ರಡ್ಡ್ ಸರ್ತಿ ಚೇಂಜ್ ಮಂತೆ ಪೊಯ್ಯೆ ಉಂಟು ದಿತ್ತಂಡು ಐಕ್ ಒಂಜಿ ನಾಲೆಂಜ್ ಸರ್ತಿ ಚೇಂಜ್ ಮನ್ಪುಗ ಆಂಡೆ ಒಂದು ಫ್ರೈಕಾ ಈ ತೊಟ್ಟೆ ಬರಕದೆ ಪೊಡಸ ಜಾಸ್ತಿ ಅತ್ತೆ. ಫುಲ್ ಕತ್ತಲೆ ಆತನ ಗಂಟೆ ಏಳಾರೆ ಆಂಡ್ ಇನ್ನಿಲ್ಲ ರಾತ್ರಿ ಬರ್ಸೆಜ್ಜಾನ್ ನವಿಲು ಬುಲಿಪೋ. ಬೆರಕೆ ದೆಕ್ ರಸಕ್ಕೆ ಜಾಸ್ತಿ ಮೀನು ಬೊಡ್ಚಿ ಪಂಡ ಬೊಕ್ಕ ಕಲ್ಲಾಡುಂಡು ಎಲ್ಲೆಗ್ ಒಂಥರ ದಪ್ಪ ದಪ್ಪ ಆಪುಂಡು. ಪಾಡೊಂದುಲ್ಲೆ ದಾದೆ ಬೋಡು ಈ ಮೆಟ್ಟು ಮರುವ ಎಲ್ಲ ಉರ್ಕರ್ಪಾರೆ ದೀಪೆ ಚೂರು ಮಂಜಲ್ದ ಪೊಡಿ ಒಂಚೂರು ಉಪ್ಪು ಪಾಡುವೆ ಜಾಸ್ತಿ ಬೊಡ್ಚಿ. ಅಂಚನೆ ಬೆರಕೆದ ಮೀನು ಜಾಸ್ತಿ ಕೊದ್ದಿಂಡಲ ಮೀನು ಕಲಡುಂಡು ಅದೊಟ್ಟು ಕೊದ್ದಿಂಡ ಯಾವುಂಡು ಈತ್ ಕೊದ್ದಿಂಡ ಯಾವುಂಡು ಬೊಕ್ಕ ನಿಜವಾದ ಕೈಲಿ ಪಾಡ್ದು ತಿರ್ಗವರೆ ಬರಲಿ ಬಿಸಲೆನೆ ತಿರ್ಗಾವಡು ಅಂಡ ಎನ್ನ ಕೈಟ್ ಒಂಜಿ ಕೈಟ್ ಮೊಬೈಲ್ ಇತ್ತಿನದ ಹತ್ರ ಮೆಲ್ಲ ಸ್ಪೂನ್ ಪಾಡೊಂದುಲ್ಲೆ ಜನ ಬಿಸಲೆನೆ ನಮ ಇಂಚ ಅಲಜಾವೊಡು ಮೀನು ಕಲಡುಂಡು ಇದನ್ನ ಪಂಡ ಸಾಫ್ಟ್ ಇಪ್ಪುಂಡು ಬೆರಕೆದ ಮೀನಂತ ಸಾಫ್ಟ್ ಇಪ್ಪುಂಡು ಪಕ್ಕ ಮುಳ್ಳು ಬೇತೆ ಆಪಿನಿ. ಮೀನು ಫ್ರೆಶ್ ಮೀನು ಅಂಚಾದ್ ರಸ ಬಾರಿ ಪರಿಮಳ ಬರೊಂದುಂಡು ಬೆರಕೆದ ಮೀನ್ದ ರಸ ಬಾರಿ ಪರಿಮಳಲ. ಅಂಚನೆ ಈ ಮೆಟ್ಟಿ ಯಾನ್ ಒಂತೆ ಮೀನ್ ಫ್ರೈ ದೀದಿತ್ತೆ ಬೆರಕೆದ ಐಕ್ ಮಸಾಲೆ ಮಂತೊಂದುಲ್ಲೆ ಫಿಶ್ ಫ್ರೈ ಮಸಾಲೆ ಮಂಜಲ್ದ ಪೊಡಿ ಚೂರು ಮುಂಚಿದೊಡಿ ಉಪ್ಪು ಒಂಚೂರು ಕಾರ್ನ್ ಫ್ಲೋರ್ ಪಾಡ್ದು ಚೂರು ಬೇವುರೆ ಪಾಡ್ದೆ ಪರಿಮಳಗ್ ಚೂರು ನೀರು ಪಾಡ್ದು ಮಿಕ್ಸ್ ಮನ್ಪುವೆ ಬೊಕ್ಕ ಎಲ್ಲ ರಾತ್ರಿ ಫ್ರೈ ಮನ್ಪರೆ ಆಪುಂಡು ಪಂದ್ ದೀಪುನಿ ಯಾನ್. ಜಾಸ್ತಿ ಮುಳ್ಳುದ ಮೀನನ್ನು ರಸಕ್ಕೆ ಪಾಡ್ಂಡ ಮುಳ್ಳು ಬೇತೆ ಮೀನು ಬೇತೆ ಆಪುಂಡು. ಈ ಮೆಟ್ಟು ಮರುವ ಇಲ್ಲ ಬೇಯ್ತುಂಡು ಒಂದು ಚೌಲಿ ಬೊಕ್ಕ ಫ್ರಿಜ್ ದೀಪೆ ಇತ್ತೆ ಬೆಚ್ಚುಂಡು. ಅಂಚನೆ ಮೀನು ಫ್ರೈತ ಮಸಾಲ ಪಾಡ್ದು ಮೀನು ಪಾಡ್ದು ಪೂರ ಆಂಡ್ ಉಂದೆಲ್ಲ ಫ್ರಿಜ್ ದೀಪೆ ಒಂದು ರಡ್ಡಲೆ ಎಲ್ಲೆಗ್. ಈತ್ ಮೀನು ಪಾಡೊಂದು ಜಾರು ಶೆಡ್ ಆಯ್ತನ ಮೀನು. ಹೆಡೆತ್ತು ಒಂದು ದಾದೆ. ಕುರ್ಚಿ ಕುರ್ಚಿ ಮೀನು ಇಂದು ಚೌಲಿ ಅನಗ ಫ್ರಿಜ್ ಇರ್ದು ದೀತೀನಿ ನಾನು ಒಂಜಿ ದೆತ್ತುಕ ಟೇಸ್ಟ್ ಎಂಚ ಉಂಡು. ಒಂಜಿ ಮಾರ್ಪಾಯಿ ಕೋರಿದೆಲ್ಲ ಕೊಂಡು ಮಾಸ ಮನ್ಮಲ್ಲ ಮಾಸ ಉಪ್ಪು ಬುಡ್ದೆ ಬರನ್ನಲ್ಲ. ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್. ಕಾಂಡೆದ ಬೇಲೆ ಆಂಡ್ ಇನಿ ಟಿಫಿನ್ ದ ಪೂರ ಇಜ್ಜಾಂಡ್ ವರ್ಷ ಸ್ಕೂಲ್ ಪೋತುಜೆ. ಆ್ಯಕ್ಚುಲಿ ನೈಟ್ ವೀಸಿಂಗ್ ಜಾಸ್ತಿ ಇತ್ತನ ಮಗಲ್ ಮಲ್ಲಿಗೆ ಕೊಯ್ದಿತ್ತಾಳೆ ಇತ್ತೆ ಕಟ್ಟುನು. ಹೊರ ಚೆಕ್ ಮಂತ್ಲವೆ ಪೋದು. ಕೋಡಿಲ್ಲ ಕಟ್ಟದಾದ ಪೋತಿನ ಅಂತ ತಿಕ್ಕದಲ್ಲ ಈತಾಣ್ ಕಟ್ಟದು. ಕಾರಣ ಗೊತ್ತೇ ಆಪ್ಜವು ಮಾತಲ್ಲ ಸೇಮ್ ಇಪ್ಪುಂಡು. ಒಂತೆ ಒಂತೆ ಟೈಮ್ ನಂಗೆ ಶುರು ಮಲ್ಲ ತೋಜುನ ಅದ ಗೊತ್ತಾ. ಶಂಕರ್ಪುರ ಮಲ್ಲಿಗೆ ಏತ್ ಶೋಕು ಪರಿಮಳಲನ ಶೋಕು ನೆತ್ತ. ಉಂದೆತ ಕೈತಲ್ ಪೋನಾಗ ಕಾಂಡೆ ಕಾಂಡೆ. ರಾತ್ರಿ ಅವೊಂಜಿ ಪರಿಮಳನೆ ಬೇತೆ ಶಂಕರ್ಪುರ ಮಲ್ಲಿಗೆದ. ಅಣ್ಣ ಕಟ್ಟುನ ಬೇಲೆ ಮಸ್ತ್ ಬಂತು ಕುಲ್ಲರೆ ಅಬ್ಜಿಂಗ್ ಬ್ಯಾಕ್ ಪೇನ್ ಇಡ್ ಒಂತೆ ಉಂತು ಒಂದು ಪೂರ ಕಟ್ಟುನು ಬೊಕ್ಕ ಉಂದುಕೇನು ದೇವಸ್ಥಾನದ ಶ್ಲೋಕ ಶೋಕ ಲೇಟ್ ಆಣ ಮಟನ್ನ ಪೂಜೆ ಜಿನಕೇನು ಜಿ ತೋರ್ತನಗ ಪೂ ವರ್ಷನೆ ಬುದಿಲ್ಲ. ಅಣ್ಣ ನೆಬ್ಬುದಿದ್ದು ಬೊಕ ಓದಾರ ಕುಲ್ಲ ಎಲ್ಲ ಎಕ್ಸಾಮ್ ಅತ್ತ, ಎಲ್ಲ ಎಕ್ಸಾಮ್ ಅತ್ತ, ಎಲ್ಲತ್ತ ಎಲ್ಲಂಜಿಯ ಎಲ್ಲ ಇತ್ತು. ಎಲ್ಲ ಇಜ್ಜಿ 17 ಫ್ರೈಡೆ. ಇನ್ನು ಇಜ್ಜಿ ಇನಿ 15. ಕೋಡೆ 14 ಮಾಸ್ಕ್ ಮೇಕಿಂಗ್ ಕಾಂಪಿಟೇಷನ್. ಇನ್ನು 60 15 ಎಲ್ಲ 16 ಎಲ್ಲಂಜಿಯ. ಇನಿ ಒಂಜೆ ಬೇತೆ ಸಬ್ಜೆಕ್ಟ್ ಕಲ್ಪರೆ ಪೂರ ತಿಕ್ಕೊಂಡು ಟೈಮ್. ಪೋ ಪೋ ಯೂಸ್ ಮಂತ್ ಪೋ ಟೈಮ್ ಸ್ಕೂಲ್ ಇಜ್ಜಿ ಬಂದು ಇಲ್ಲ ಟೈಮ್ ಯೂಸ್ ಮಾಡ್ಬೋಚೋ. ಆಯ್ತು, ನಾನು ಏನು ಸತಿ ಪನ್ನೋಡು, ವರ್ಷ ಓದು ವರ್ಷ ಓದು, ವರ್ಷ ಬರಲ್ಲ ವರ್ಷ ಬರಲ್ಲ ಆಯ್ತಾ. ಪೋ ಫಸ್ಟ್ ನೆಬ್ಬು ಬೊಕ ಓದರ ನೆಬ್ಬು ದೀದು ಓದು. ಬೊಲ್ಕಿರ್ ಮಾತ್ರ ಭಾರಿ ಶೋಕದ ಬೊಲ್ಕಿರಿ ಇಂಚಿ ನನ್ನ ಬರ್ಸ ಇಜ್ಜನೆ ದಾದ ಆಪುಂಡು ಗೊತ್ತಾಪುಜಿ. ರಾಜಾರಾಣಿ ಅಲ್ಪುಲ್ಲೇರು ಅಲ್ಲಿಗೆ ಒಂತೆ ಕಟ್ಟದಾಂಡ್ ಬ್ಯಾಕ್ ಪೇನ್ ಆಪುಂಡು ಕಂಟಿನ್ಯೂ ಕುಲ್ಲಾರೆ ಆಪುಜಿ ಇಂಕ್. ಐಕ್ ಯಾನ್ ಒಂಚೂರು ಲಕ್ಕಿನಿ ಬೊಕ ಚೇರ್ ಒತ್ತುಂಡು. ಐಕ್ ಒಂಜಿ ತೆಲ್ಪುದ ಒಂಜಿ ತಲೆಂಬಿತ್ತುಂಡು ತಿಕ್ ಉಂದೆನ್ ದೀದ್ ಕುಲ್ಲುಂಡ ಚೇರ್ಗ್. ಓ ಇಜ್ಜಿ ಇಜ್ಜಿ ತುಯ್ಯ ಉಂದೆನ್ ದೀದ್ ಕುಲ್ಲುಂಡ ಒಂತೆ ಎಡ್ಡೆ ಆಪುಂಡು. ಈ ತಾಂಡ್ ಈ ತುಂಡು ಮೂಲು ನೂಲು ಸುಂದೊಂದುಲ್ಲಲ್. ಎಂಕೊಂಜಿ ಬಾಯಮ್ಮ ನೂಲು ಕೊರಿಯೆರ್ ಅರ್ನ ಶಾಪುಡೆ ಮಲ್ಲಿಗೆ ಮತ್ತು ಒರಿದಿತ್ತನಕ್ಲೆ ಅವೆನ್ ಐತ ನೂಲುನ್ ದೆತ್ತಿಪ್ಪೆರ್ ತೋಜೊಡು. ಅಂಚ ನೂಲು ಇತ್ತನಡ ಮಸ್ತ್ ಅವೆನ್ ತೊಟ್ಟೆಡ್ ಪಾಡ್ದ್ ಕೊರ್ತೆರ್. ಅವೆನ್ ಅಲೆಡ ಪಂಡ ಒಂಜಿ ಸುಂದುದಿಲ್ಲ ಇಜ್ಜಿಂಡ ಐನ್ ಗಿಚ್ಚಾವುನನೆ ಮಲ್ಲ ಬೇಲೆ ಆಪುಂಡು. ಇನಿತ್ತ ಮದ್ಲಿಗೆ ತುಲೆ ಹೀತುದ್ದ ಕೋಡೆನೆರ್ದ್ ಉದ್ದ ಇತ್ತಲ್ಲ ಒಂತೆ. ಎಂಕ್ ಯಾನ್ ಕಟ್ಟಿನನೆ ಶೋಕು ಮಲ್ಲಿಗೆ. ಕೆಲವು ನಮಗೆ ತಂಗಡಿದ ಕನಪತಿ ಲೂಸ್ ಲೂಸ್ ಇಪ್ಪುಂಡು, ಈತ್ ಗ್ರಿಪ್ ಇಪ್ಪುಜಿ. ಇಂದಿನಿತ್ತೆ ಫೋಲ್ಡ್ ಮನ್ಪುನ ಬೇಲೆ ಒಂದು ಶೋಕು ಜಾಗ್ರತೆ ಅವಳು ಒಟ್ಟಾರೆ ಅವರ ಬಲ್ಲಿ. ಆಂಡ್ ನೆನತೆ ಬಾರದಿರಟ್ ಕಟ್ಟುನು ಯಾನ್ ಇಲ್ಲಡೆ ಪೂರ ಪಾಡ್ನ ಇಂಚ ಕಟ್ಟುದಿ ಒಂದಿಜ್ಜಂಡ್ ಇಂಚ ನಿತ್ತ ಒಂದಿತ್ತ ಇಂಚ ಕಟ್ಟೊಂದಿತ್ತೆ ಇದು ಫೋಲ್ಡ್ ಪೂರ ಒಂದಿತ್ತೆ. ರಡ್ಡ್ ದಿನರ್ದ್ ಇಂಚ ಕೊರೊಂದುಲ್ಲೆ ಮಲ್ಲಿಗೆ. ಅಂಚಾದ್ ಇತ್ತೆ ಕಟ್ಟುದು ಮತ್ತೆ ಏನು ಜಾಗ್ರತೆ ಮನ್ಪುನು ಪ್ಯಾಕ್ ಮನ್ಪುನನೆ ಮಲ್ಲ ಬೇಲೆ. ಚೂರೇ. ಮಲ್ಲಿಗೆ ಪ್ಯಾಕ್ ಆಂಡ್ ಇಂಚ ಒಂಜಿ ಚೂಲ ಮಲ್ಲಿಗೆ ತೋಜರೆ ಬಲ್ಲಿ ಪಿದಾಯ್ಡ್ ಗ್ರಿಪ್ಪುಡು ಟೈಟ್ ಮಂತ್ ಕಟ್ಟ ಕಟ್ಟ ಪಾಡೊಡು ನಮ. ದಾಯೆ ನಮ್ಮ ಬಸ್ಸಟ್ ಮಾತ ಕೊರ್ನಗ ಅಕುಲು ಅಲ್ಪ ಮುಲ್ಪ ದೀಪೆರತೆ ಐಕ್ ದಾಲ ಡ್ಯಾಮೇಜ್ ಆವರೆ ಬಲ್ಲಿ, ಉಲ್ಲೆಡ್ ಮಲ್ಲಿಗೆ ಹಾಳಾವರೆ ಬಲ್ಲಿ. ಐಕೋಸ್ಕರ ರಡ್ಡ್ ರಡ್ಡ್ ಇರೆ ಪಾಡ್ದ್ ಚೂರ್ಲ ಒಲ್ಪಲ ತೋಜಂದಿಲಕ ಟೈಟ್ ಮಂತುದು ಪ್ಯಾಕ್ ಮನ್ಪೊಡು. ಮಲ್ಲಿಗೆ ಕಟ್ಟುದಾಯಿ ಬೊಕ್ಕ ಮರುವೈನ್ ಫ್ರಿಜ್ ಪಿದಯಿ ದೀದಿತ್ತೆ ಪಂಡ ಜೋಕ್ಲೆಗ್ ಮಧ್ಯಾಹ್ನಗಿನ ವರ್ಷಲ್ ಉಲ್ಲೆತೆ ಇಲ್ಲಡ ಅವು ಬೆರಕದ ಮೀನ್ದ ಕಶ್ಪಕುಲು ತಿನ್ಪುಜೆರ್ ಕೋಡೆದೇನಿ ಇನಿ ಪಂಡ ಐಟ್ ಮುಳ್ಳಿಪ್ಪುಂಡು ಬಂದ್. ಐಕೋಸ್ಕರ ಅಕ್ಲೆಗ್ ಮರುವೈ ದೀದಿತ್ತೆ ಫ್ರಿಜ್ ಅವೆನ್ ಮಧ್ಯಾಹ್ನಡೆ ಮಂತೆ ಅಕ್ಲೆಗ್ ಗಸಿ ಗಸಿ ಸುಕ್ಕಲಕ ಟೇಸ್ಟ್ ಆತುಂಡು. ಕೋರ್ದ ಕಶ್ಪದ ಲಕನೆ ಆತುಂಡು, ಪರಿಮಳ ಉಂಡು. ಮರುವೈ ಫ್ರೆಶ್ ಇತ್ತುಂಡ ಬಾರಿ ಪರಿಮಳ. ಬಾಡಿ ಮಸ್ತ್ ಹೀಟ್ ಆತುಂಡು, ಐಕೋಸ್ಕರ ಕಸ್ಕಸ್ ನೀರು ಪಾಡ್ದಿತ್ತೆ. ಬಾಡಿ ಹೀಟ್ ಆಂಡ ಎಂಕ್ ಕಸ್ಕಸ್ ನೀರಿಗೆ ಪಾಡ್ದು ಪಾಂಡ ಬೆಚ್ಚ ನೀರಿಗೆ ಎಡ್ಡೆ ಆಪುಂಡು. ಐಕೋಸ್ಕರ ಯಾನ್ ಏಪಲ ಒರ ಪರ್ಪುನು. ಯಾನ್ ಜಾಸ್ತಿ ಅದು ಉಂದೆನ್ ಪರೊಂದಿಪ್ಪುವೆ. ಉಂದು ಮಸ್ತ್ ಎಡ್ಡೆ ಆಪುಂಡು ಎಂಕ್ ಹೀಟ್ ಆನಗ. ಒಂಚೂರು ಬ್ಯಾಕ್ ಪೇನ್ ಪೂರ ಜಾಸ್ತಿ ಇಪ್ಪುನಗ ಉಂದು ಪರ್ನ ಮಸ್ತ್ ಎಡ್ಡೆ. ಬೊಕ್ಕ ನಮಕ್ ಪೈಲ್ಸದ ಮಾತ ಪ್ರಾಬ್ಲಮ್ ಇತ್ತುಂಡಲ ಡೈಲಿ ಪರೊಡು ಕಸ್ಕಸ್ ನೀರಿಗೆ ಪಾಡ್ದು. ಹೆಲ್ತ್ಗೆ ಎಡ್ಡೆ, ಅಪಗ ಹೀಟ್ ಕಮ್ಮಿ ಆಪುಂಡು ಬಾಡಿದ. ಅಂಚಾದ್ ಕಸ್ಕಸ್. ಬೊಕ್ಕ ಈ ಶೆಕೆಕ್ ನನ ಏಪ್ರಿಲ್ ಎಂಚ ನಮಕ್ ಹೀಟ್ ಆವೊಂದಿತ್ತುಂಡು ಸೇಮ್ ಅಂಚನೆ ಹೀಟ್ ಆಪುಂಡು.